ಹೇಗಾಯಿತು ಬೀಚಿಗೆಲ್ಲ ಬಂದು? ನೀವು ಎಂಥ ಜಾಗದಲ್ಲಿ ಕರ್ಕೊಂಬಂದಿದ್ದೀರ ನೀವು? ಸರಿ ಇಲ್ಲ ಇದು. ನಮಸ್ತೆ ಮಾತು ಇಂಚಲ್ಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಟ್ಲಾ ಫ್ಯಾಮಿಲಿ ಬ್ಲಾಗ್ಸ್. ಏಪಲ ಇಂಟ್ರೋ ಇಲ್ಲಡು ಮಂತದ್ದು ಇಡೆಗೆ ಬರ್ತೀನಿ. ಇನಿ ಇಲ್ಲಡು ಮನ್ಪುನದು ಪುಸ್ತತಿಜ್ಜನು ಲೇಟ್ ಆಂಡು ಪಂಡ ಜೋಕ್ಲೆಗ್ ರಟ್ಟು ಜೋಕ್ಲೆಗ್ಲ ಇನ್ನು ರಜೆ ಅಂಚ ಇಲ್ಲಡು ಪೂರ ಆಟಿಲ್ ಪೂರ ಮಂತದಾನಗನೆ ಲೇಟ್ ಆಂಡು. ನನ್ನ ಮೇರು ನನ್ನ ಕಾತೊಂದು ಕುಲ್ವೇರು ಪಂಡದು ಬೇಗ ಬೇಗ ಬಲ್ತೊಂದು ಬತ್ತೇನು ಅಂಚ ಮೇರ್ನೊಂಜಿ ಕಾಫಿ ರೆಡಿ ದೀತಿರು ಬಕ್ಕ ಇಂಜಿ ನನ್ನ ಮಸಾಲೆ ದೋಸೆ ಮಾಡ್ಲಿಕ್ಕೆ ಉಂಟ ಅಥವಾ ಮಾಡಿ ಆಗಿದೆ ಆಲ್ರೆಡಿ. ಹಾಂ ಇನಿ ಒಂಜಿ ಮಸಾಲೆ ದೋಸೆ ದನಿಕ್ಲೆ ತೂಯರು ದಿಕ್ಕುನೆ ನಮ್ಮ ಒಂಜಿ ಬಾರಿ ಶೋಕದೊಂಜಿ ಮಸಾಲೆ ದೋಸೆ ಮನ್ಪೇರಿಗೆ ಅಂಚ ಇನ್ನು ಒಂಜಿ ಮಸಾಲೆ ದೋಸೆ ನಿಕ್ಕಲು 6 ಇಂಚ ಮನ್ಪೇರಂದು ತೂಲಿ ಓಕೆ. ಬಕ್ಕ ಒಂದು ಡ್ರೆಸ್ಸನ್ನು ಮುರಾಣಿಯನ ಯೆಲ್ಲೋ ಕಲರ್ ಡ್ರೆಸ್ ದೆತ್ತಿದಿತ್ತ ಐತೊಟ್ಟಿಗೆ ಒಂದು ದೆತ್ತದಿತ್ತೆ ಒಂದು ಪಾಡ್ರನೇ ಟೈಮ್ ತಿಕ್ಕದಿಜ್ಜಾಂಡು ಇನಿ ಆ ಒಂಜಿ ಸೌಭಾಗ್ಯ ಕುಡ್ದು ಬೈದನು ಅಂಚೆನ್ ಪಾಡ್ದೆ ಅಂತಲೇ ಬಕ್ಕ ಒಂದೊಂಜಿ ಸ್ಟೋನ್ ದೇಪ ದೆತ್ತೊಂದಿತ್ತಿನ ಕೆಬಿತಾವನು ಬಾರಿ ಶೋಕುಂಡು ನೆಕ್ ಸೂಟ್ ಆಪನು ಅಂಚ ಒಂದೆಲ್ಲ ಪಾಡೊಂದು ಬೈದೆ ಬಕ್ಕ ಒಂಜಿ ಲೈಟೆಡ್ ಮೇಕಪ್ ಬಂದೇನು ದ್ಯಾಗಂದು ಪನ್ನಗ ಎನ್ನ ಇಲ್ಲೋ ಕೇಳಿಗೆ ದೆತ್ತೊಂದಿನ ಅವು ಮೇಕಪ್ದ ಸೆಟ್ ಮೇಬೆಲೆನ್ ಕಂಪೆನಿ ಎಡ್ಡೆ ಉಂಡು ಈಜಿ ನನ್ನ ಪೇಂಟ್ದೆಲ್ಲ ಕನೆ ಹಾಕೊಂಡು ಆಂಡ ಎಡ್ಡೆ ಉಂಡು ಸ್ಕಿನ್ ಇಡ್ಲ ನ್ಯಾಚುರಲ್ ಕಲರ್ಲ ಕನೆ ಬರ್ಪುಂಡು ಯಾನಂತೆ ಪಿದೆ ಬರ್ತಿಲ್ಲ ನ್ಯಾಚುರಲ್ ಕಲರ್ಲ ಕನೆ ಬರ್ಪುಂಡು ಅಂಚೆ ಎಂಕ್ಲ ಖುಷಿ ಆಪುಂಡು. ಅಂಚೆ ಒಂಜಿ ಅವು ಖಾಲಿ ಅವಡತ ಖಾಲಿ ಏನಿಟ್ಟು ಯಾನು ಏಷ್ಯನ್ ಪೇಂಟ್ ಪಾಡೊಂದು ಎಪ್ಪು ಏನು ಒಂತೆಂತೆ ಬಕ್ಕ ನೆಟ್ಟು ಡ್ಯಾನ್ಸ್ ಇಡ್ಬೇಕು ಪುರ್ಲು ಬರ್ಪುಂಡು ಅವನು ಅಂಚ ಲೈಟ್ ಮೇಕಪ್ ಮಲ್ದೇನು ಇತ್ತೆ ಇನ್ನಿತ್ತೊಂಜಿ ನಿಕ್ಲೆಗ್ ಬ್ಲಾಗ್ಡು ಒಂಜಿ ಮಸಾಲೆ ದೋಸೆ ಅಮ್ಮ ಮನ್ಪುನೊಂಜಿ ತೂಯರು ದಿಕ್ಕುಂಡು ಐಡ್ದಕ್ಕ ಸುರೂಕಾದು ಯಾನೊಂಜಿ 2 ಜನಕ್ಕೊಂಜಿ ವಿಶ್ ಮನ್ಪೆರೊಂಡು ಕುಡ್ರತಿನ ಪುದರು ಇತ್ತೆ ಕೂಡ ಎನ್ನೊಂಜಿ ಮೊಬೈಲ್ ತೂಯರು ಪೋಪೇನು ಎನ್ನ ಮುರಾಣಿ ಕ್ಲಾಸ್ಮೇಟ್ ಪಂದಿತ್ತೇನು ಅಲ್ಲ ಹೆಂಗೆ ಪುದರ್ ಪಂಡ ನೆನಪೇಜಿ ಪಂಡ ಅಂಬರಪುಡು ಕಾರ್ ಎಡ್ಕುಲ್ನಾಗ ಏನು ಪಂಡ ಮುರಾಣಿ ಸಂದರ್ಶನ ಹೋಪಿನ ಎಕ್ಸೈಟ್ಮೆಂಟ್ ಇಡಿತ್ತೇನು ಅಂಚ ಅಲ್ಲ ಪುದರ್ ಪಂದಿಜ್ಜಾಂಡು ಎನ್ನ ಕ್ಲಾಸ್ಮೇಟ್ನ ಪುದರ್ ವನಿತಾ ಡಿಸೋಜ ಪಂಡದು ಆಲೇವು ಪಾಪ 4 ಕಮೆಂಟ್ಸ್ ಬಾರ್ದ ಲೈಕ್ ವಿಶ್ ಮಲ್ದಿನಿ ಥ್ಯಾಂಕ್ಸ್ ಪಂಡದು. ಸೊ ಮುರಾಣಿದ ಎನ್ನ ಪುಟ್ಟು ಬರ್ಬೈತೀನಿ ಎನ್ನ ಫ್ರೆಂಡ್ ವನಿತಾ ಡಿಸೋಜ ಪಂಡದು ಅಂಚ ಒನ್ಸ್ ಅಗೇನ್ ವನಿತಾ ನಿನ್ನ ಪುಟ್ಟು ಪರ್ಬದ ಎಡ್ಡೆಪ್ಪುಲು ಓಕೆ. ಸೊ ಇನಿ ಅಲ್ಲನೇ ಒಂಜಿ ಮೆಗ್ದಿನಲ್ಲ ಬರ್ಡೇ ಉಂಡು ಇಂಚಿನ ಒಂಜಿ ಪುದರ್ ಕಡಪದ ಅವಿನ ತೂಪೆ ಫಸ್ಟ್ ಸುರುಕಾದ ಯಾನು ಕುಡರ್ತಿನ ಒಂಜಿ ಭಾರಿ ಒಂಜಿ ಎನ್ನ ರೀಸೆಂಟ್ಲಿ ಅದು ಎಂಕೊಂಜಿ ಮನಸ್ಸು ಖುಷಿ ಆಯ್ನ ಒಂಜಿ ಅವು ಒಂಜಿ ಪನ್ಪೆರತ್ತ ಯೂನಿವರ್ಸ್ ಗಿಫ್ಟ್ ಮಂತ್ ಕೊರ್ಪಿನ್ಗೆ ನಮ್ಮ ಕಂಚಿನ ಪ್ಯೂರ್ ಸೋಲ್ ದಕ್ಲಿಂದ ಕನೆಕ್ಟ್ ಮಂತ್ ಕೊರ್ಪಿನ್ಗೆ ಅವೇ ಏರಿಂದ ಪನ್ನಗ ಮಮತಾ ಶೆಟ್ಟಿ ಎಸ್ ಆರು ತುಲೆ ಅಭಿಮತ ಟಿವಿದ ಸಂಸ್ಥಾಪಕಿ ಅಂಚೆನೆ ಅರ್ನ ಒಂಜಿ ಸಾಮ್ರಾಟ್ ಇನ್ ಹೋಟೆಲ್ಲ ಆರು ರೀಸೆಂಟ್ಲಿ ಓಪನ್ ಮಲ್ದಿರು ಅಂಚ ಬಕಾರು ಸ್ಪೋರ್ಟ್ಸ್ ಮೆನ್ಲ ಎತೋ ಅವರಿಗೆ ರಿವಾರ್ಡ್ಸ್ ರೆಕಗ್ನಿಷನ್ ಪೂರ ತಿಕ್ಕದಿನರಿಗೆ ಅಂಚನೆ ಮುರಣಿ ಲಾಲ್ಬಾಗ್ ಒಂಜಿ ಪ್ರೋಗ್ರಾಮ್ ಇತ್ತು ನೈಟ್ ಆರು ಒಂಜಿ ಚೀಫ್ ಗೆಸ್ಟ್ ಅದು ಬದು ಇತ್ತೇರು. ಸೊ ಅರ್ನ ಒಂಜಿ 16th ಬರ್ಡೇ. ಸೊ ಇನಿ ಎನ್ನ ಬ್ಲಾಗ್ ಪಂದ್ರಾಪಿಜಿ ಏಪ ಬರ್ಪುಂಡು ಬಂದ ಐಕ್ಯಾನ ಇನಿ ಅಡ್ವಾನ್ಸ್ ಆದು ಮಮತಾ ಶೆಟ್ಟಿ ಅವರಿಗೆ ಒಂಜಿ ವಿಶ್ ಮನ್ಪೇನು. ಮಮತಾ ಶೆಟ್ಟಿ ಇರೆಗ್ ಪುಟ್ಟು ಪರ್ಬದ ಎಡ್ಡೆಪ್ಪುಲು ದೇವರು ಆಯುರ ಆರೋಗ್ಯ ಕೊಟ್ಟು ಕಾಪಾಡಾಡ್ ಪಣ್ಣದು ಯಾನ್ಲ ನಟುನ್ವೆ ಇರ್ನಂಚಿನ ಫ್ರೆಂಡ್ ದಿಕ್ಕದಿನ ಎನ್ನಲ ಒಂಜಿ ಸೌಭಾಗ್ಯ ಅಂದು ಪನ್ನೋಡು ಫಸ್ಟ್ ಆರು ಇಂಕೊಂಜಿ ವಾಟ್ಸಪ್ ಮೆಸೇಜ್ ಮಂತದುಪ್ಪುನತ್ತ ಬಕ್ಕ ಪಾತಿರೊಂದು ಆರು ಬೆಸ್ಟ್ ಉಲ್ಲೇರು ಜನ ಕೆಲದಕ್ಲ ಮೋನೆ ಎಡ್ಡೆಪ್ಪುಂಡು ಆಂಡ ಹೃದಯ ಎಡ್ಡೆಪ್ಪುಜಿ ಮೆರ್ನ ರಡ್ಡುಲ ಎಡ್ಡೆಂಡು ಮೋನೆಲ್ಲ ಎಡ್ಡೆಂಡು ಅಂಚೆನೆ ಹೃದಯಲ ಎಡ್ಡೆಂಡು ಅವು ನಿಕ್ಲೆ ಯಾನ್ ಪನ್ಪುನದ್ದು ಜಾಸ್ತಿ ನಿಕ್ಲೆ ತೂನಗನೆ ಗೊತ್ತಾವು ಪಂಡ ಅರ್ನ ಸ್ವಭಾವ ಅಂಚೆನೆ ಉಂಡು ಪಂಡ ತುಂಬಿದ ಕೊಡ ತುಳುಕುದಿಲ್ಲಗೆ ಅವೇ ಟೈಪ್ ಅರ್ನ ನೇಚರ್ಲ ಮಸ್ತ್ ಹೆಂಗು ಖುಷಿ ಆಂಡು. ಸೊ ಒನ್ಸ್ ಅಗೇನ್ ಮಮತಾ ಶೆಟ್ಟಿ ಇರೆಗೆ ಪುಟ್ಟು ಪರ್ಬದ ಎಡ್ಡೆಪ್ಪುಲು ಓಕೆ ನನ್ನಲಾತ್ ಗ್ರೋತ್ ಆಲೆ ಇರೆಗೆ ಎನ್ನ ಏತು ಜನ ಕ್ಲೈಂಟ್ ಉಳ್ಳಿರ ಅಕ್ಲೆ ಮಾತೆರೆಗ್ಲ ಎನ್ನ ರೆಕಮೆಂಡೇಶನ್ ಮನ್ಪು ಇರ್ನೊಂಜಿ ಹೋಟೆಲ್ಗೆ ಓಕೆ. ಆಲ್ ದ ಬೆಸ್ಟ್. ನೆಕ್ಸ್ಟ್ ದ ಬರ್ಡೇ ಏರ್ನದ ಪಂಡ ಎನ್ನ ಒಂಜಿ ಫ್ರೆಂಡ್ ವನಿತಾ ಡಿಸೋಜಲತ ಅಲ್ಲ ಮೆಗ್ದಿ ಸುಜಿತಾ ಡಿಸೋಜ ಆರ್ಲ ಎನ್ನೊಂಜಿ ಯೂಟ್ಯೂಬ್ ಸಬ್ಸ್ಕ್ರೈಬ್ ಮಲ್ದಿರ್ಗೆ. ಸೊ ಸುಜಿತಾ ಡಿಸೋಜ ಇರೆಗ್ ಪುಟ್ಟು ಪರ್ಬದ ಎಡ್ಡೆಪ್ಪುಲು ಈರು ಎನ್ನಿನ ಕಾರ್ಯ ಪೂರ ಆವಡು ಯಾಲ್ನ ಇರೆಗ್ ಆಯುರಾರೋಗ್ಯ ಕೊಡ್ದು ಕಾಪಾಡಾಡ್ ಪಣ್ಣದು ಯಾಲ್ನ ಒಂಜಿ ನಟನ್ವೆ. ಗಾಡ್ ಬ್ಲೆಸ್. ಅಮ್ಮನವರ ಮಸಾಲೆ ದೋಸೆ ರೆಡಿ ಆಗ್ತಾ ಉಂಟು. ಅವರು ಆಲ್ರೆಡಿ ಹಿಟ್ಟೆಲ್ಲ ಕಲಸಿ ಡೈರೆಕ್ಟ್ ದೋಸೆಗೆ ಬಂದಿದ್ದಾರೆ. ನಡುವಲ್ಲಿ ಅದು ಎಂಥದ ಒಂದು ಹಾಕ್ತಾರಲ್ಲ ಮಸಾಲೆ ಅದೆಲ್ಲಿ ಉಂಟು ಮಸಾಲೆ ಇಲ್ಲ ಮಸಾಲೆ ಖಾಲಿ ಪ್ಲೇನಾ? ಈಗ ಮಸಾಲೆ ದೋಸೆ ಆಲ್ರೆಡಿ ಆಗಿದೆ ಅಂತೆ ಅದೆಲ್ಲ ಅದಕ್ಕೆ ಅವರು ಹೇಳ್ತಿದ್ದಾರೆ ಹೊಸ ಮನೆ ಆಗುವಾಗ ಒಳ್ಳೆ ಮನೆಯಲ್ಲಿ ತೋರಿಸ್ತೇನೆ. ಈಗ ನಗ್ತಾ ಇದ್ದಾರೆ ನೀನು ಸುಮ್ಮನೆ ಈ ಅಡುಗೆ ಕೋಣೆಯಲ್ಲಿ ಕೂತ್ಕೊಂಡು ಇದನ್ನೆಲ್ಲ ತೋರಿಸಬೇಡ ಅಂತ ನನಗೆ ಅಪ್ಪಣೆ ಆಗಿದೆ. ಹಾಗಾಗಿ ನಾನು ನೋಡಿ ನನ್ನದು ಮಸಾಲೆ ದೋಸೆ ರೆಡಿ ಆಯಿತು. ತುಲೆ ಅನ್ನ ಮಸಾಲೆ ದೋಸೆ ರೆಡಿ ಆಂಡು ತುಲೆ
ನೆತ್ತಲ ಅಮೇ ಬೀಚ್ ಬೆಚ್ಚುಂಡು ಅಂಚ ಕೂಡ ಕೈ ತೊಂದಿಲ್ಲೇರು ತಮಗೆ ಮಸಾಲೆ ದೋಸೆ ಮಾಡಿಕೊಟ್ಟದ್ದಕ್ಕೆ ತುಂಬ ಹೃದಯದ ಧನ್ಯವಾದಗಳು. ತುಲಿ ಮಸಾಲೆ ದೋಸೆ ಇಂಚ ಅಲೆ ಚೀ ಅಂದ ಮೈ ತೊಂದಿಲ್ಲೇರು ಘಮ ಘಮ ಮಸಾಲೆ ದೋಸೆ ನಾನು ಬೇಗಲ್ಲ ಎತ್ತದಿತ್ತೀರಿ ಬೇಗ ಬಲ್ಲ ಮಸಾಲೆ ದೋಸೆದ ಇಟ್ಟು ಬರ ಮಂತ್ ಯಾನ್ ಮುರಾಣಿ ಸಂದರ್ಶನದ ದಿನ ಇತ್ತನದ ಆಲಿ ಒಂದೊಂದಿತ್ತೆ ಮಸಾಲೆ ದೋಸೆ ನಾಳೆ ಮಾಡೋಣ ಯಾಕಂದ್ರೆ ಇಟ್ಟು ನಾನು ಮುಂಚಿನ ದಿವಸ ಅಕ್ಕಿ ನೆನೆಸಿ ಹಾಕ್ಬೇಕಲ್ಲ ಬಣ್ಣದು ಅಂಚ ಇನಿ ಬತ್ತಿಯಾನು ಅಂಚ ಆರು ಆಲ್ರೆಡಿ ಮಂತದಾತನ ಅರ್ನ ಯಾನ್ ಬಂದಾಗ ಇಟ್ಟು ಬರ ಕಲಸದ ಅರ್ನ ಡೈರೆಕ್ಟ್ ದೋಸೆಗೆ ಬೈದೇರು 6 ಮುರಣಿ ಬಂದಿತ್ತೀನಿ ದೋಸೆ ಮಾಡುವ ಒಂದು ಬ್ಲಾಗ್ ಮಾಡುವಂದು ಇತ್ತದನ್ನ ಡೈರೆಕ್ಟ್ ದೋಸೆ ಕಾವಲಿಗೆ ಬರೆದು ಕೈ ತಂದಿಲ್ಲೇರು ನೀವು ನನ್ನದು ಸಹ ಒಟ್ಟಿಗೆ ಮರ್ಯಾದೆ ತೆಗಿತೀರಿ ಯಾನಿಕ್ಲೆ ಸ್ಟಾರ್ಟಿಂಗ್ ಸ್ಟೈಲ್ ಇಡವೆ ಇವತ್ತು ದೋಸೆ ಮಾಡುವ ವ್ಲಾಗ್ ಒಂದು ನೀವು ಯಾಕೆ ದೋಸೆ ಮಾಡುವ ವ್ಲಾಗನ್ನು ಮಾಡಲಿಕ್ಕೆ ಡೈರೆಕ್ಟ್ ಇಟ್ಟೇ ಕಲಿಸಿದ ಐಕ ಅರವನ್ನೊಂದಿಲ್ಲಿರು 6 ಹೊಸ ಇಲ್ಲ ತೂಪವರಿಗೆ ಬ್ಯಾಗಿಂದ ಪನ್ನಾಗ ಒಂದು ಇಲ್ಲ ಆ್ಯಕ್ಚುಲಿ 6 ಬಾಡಿಗೆ ಕೊಡ್ದಿತ್ತೀನಿ ಇಂತೆ ಆ ಬಾಡಿಗೆದ ಇಲ್ಲದ ಕುಲಕ್ಕದೇರು ಅಂಚ ಮೇರು ಈತೆ ಈ ಇಲ್ಲಡು ಉಳ್ಳೇರು ಸದ್ಯವು ಉಪ್ಪುನು ಈತೆ ಈ ಇಲ್ಲೆಲ್ಲ ಬಾಡಿಗೆ ಕೊಣ್ಣೆ ನಾನು ಮುರಣಿಲ್ಲ ಪಂತೇನು ಇನ್ನಿಲ್ಲ ಪನ್ಪೇನು ಕೂಡ ನಿಕ್ 10,000 ಅಲ್ಲ ರೆಂಟ್ 10,000 ರೆಂಟ್ 60,000 ಡಿಪಾಸಿಟ್ ಓಕೆ ಅಲ್ವಾ 60,000 ಡಿಪಾಸಿಟ್ ಏರೆಗಾಣಲ್ಲ ಬೋಡಿತಿ ನಾನು ಪನ್ಲೆ 1 ಬೆಡ್ರೂಮ್ದ ಹಾಲ್ ಬೆಡ್ರೂಮು ಕಿಚನ್ ಟಾಯ್ಲೆಟ್ ಬಾತ್ರೂಮು ಅಂಚೆನೆ ತಿರ್ತದೆ ಇಲ್ಲ ಖಾಲಿ ಆತಂಡು ಇನಿ ಬುಡಿನೇ ಟೆನೆಂಟ್ಸ್ ನಕ್ಲು ಸೊ ಆ ಇಲ್ಲ ನಾನು ತೂಪವೇನು ಆ ಇಲ್ಲ ಆ ಮನೆಗೆ ಎಷ್ಟು ರೆಂಟ್ ರೆಂಟ್ 10 ಅಲ್ಲ ಕೆಳಗಿದಕ್ಕೆ 18 ರೆಂಟ್ ಮತ್ತು ಡಿಪಾಸಿಟ್ ಹೇಗೆ ಡಿಪಾಸಿಟ್ 1 ಲಕ್ಷಗೆ ಸೊ ಎಂತಿರ್ತದಿಲ್ಲ ನನ್ನ ತೂಪವೇನು ಅವು ಸೆಮಿ ಫರ್ನಿಶ್ಡ್ ಅವ ಐಟ್ ಅದರಲ್ಲಿ ಎ ಸಿ ಉಂಟಲ್ಲ ಹೌದು ಆಲ್ರೆಡಿ ಒಂದು ಉಂಟು ಒಂಜಿ ಎ ಸಿ ಉಂಡು ಐಟ್ ಬಕ್ಕೊಂಜಿ ಹೀಟರ್ಲು ಉಂಡು ಯಾನಿತ್ತು ಮೆರ್ನೊಂಜಿ ಮಸಾಲೆ ದೋಸೆದೊಂಜಿ ಸರಿ ಬ್ಯಾಟಿಂಗ್ ಹಾಕಿ ಬೇಕಾ ತಿರ್ತಬೋದು ತೂಪವೇನು ಆ ಹಿಡ್ದ ಪೆನ್ಕುಲೊಂಜಿ ಪಿದೆಯೊಂಜಿ ಪೋದು ಇನ್ನು ಒಂಜಿ ಓವಾಣಲೊಂಜಿ ಲೊಕೇಶನ್ ತೂದು ಅಲ್ಪೊಂಜಿ ಡ್ಯಾನ್ಸ್ ಮನ್ಪುಡು ದಯಪಂಡ ಮೇರು ಡ್ಯಾನ್ಸ್ಗಿಂದ ಲೆಪ್ಪು ನಾವು ಮೇರು ಡ್ಯಾನ್ಸ್ದ ಭಯಂಕರ ಕ್ರೇಜಿ ಮೇರು ಅಂಚೊಂಜಿ ಡ್ಯಾನ್ಸ್ ಮಂತದು ಬಕ್ಕೊಂಜಿ ಮಧ್ಯಾಹ್ನದೊಂಜಿ ಬ್ಯಾಟಿಂಗ್ದೊಂಜಿ ಕಾರ್ಯಕ್ರಮ ಅದು ಬಕ ಇಲ್ಲಾಗ ಬೋಪಿನಿ ಅಂಚ ಎಲ್ಲೇ ಅಂತೂ ಯಾನ್ ಪಾಪ ಇಲ್ಲಡಿಪ್ಪದ ಮೇರೆಗೆ ಬೋರ್ ಎಲ್ಲದ ದಿನ ಅಂಚ ಒಂತೆ ದಿನ ಉಳ್ಳೇರು ದ್ಯಾಗಂದು ಪನ್ನಗ ಅಲ್ಪ ಆಂಡು ಅರ್ನ ಪೊಸ ಇಲ್ಲ ಆಂಡು ನಿಕುಲು ಯಾನ್ ಏಪಲ ತೂಪೊಂದೆ ಆ ಇಲ್ಲ ಆಂಡು ಸೊ ಇತ್ತೆ ಐ ಕೊಂಚ ಟೆನೆಂಟ್ ಬರ್ಪೆ ಅಂತ ಪಂತೀರು ಅಂಚ ಆತನೆಟ ಮೇರು ಮೂಲೆ ಕುಲ್ ದುಪ್ಪೇರು ಓಕೆ ಸೊ ಯಾಮಂಜಿ ರಪ್ಪೊಂಜಿ ಮಸಾಲೆ ದೋಸೆ ತಿನ್ಪೆ ಮಸಾಲೆ ದೋಸೆ ಚಟ್ನಿ ದೀರು ಐಟ್ ತುಲ ಉಂಡು ಇತ್ತೆ ಟೇಸ್ಟ್ ಮಂತ್ ಪನ್ಪೆ ಇಂಚ ಆತ ನಂಗೆ ಗರಿಯಾಗಿ ಒಳ್ಳೇದುಂಟು ಒಳ್ಳಾಗಿದೆ ಸೂಪರ್ ಇತ್ತೆಡ್ಡನ್ನ ಇನ್ನೊಂದು ಮಾಡಿದ್ರಾ ಒಳ್ಳೇದು ಮೇರು ಯಾವುದು ಭಾರಿ ಶೋಕುಂಡು ಮಸಾಲೆ ದೋಸೆ ಹೋಟೆಲ್ದ ಮೆರ್ನ ಮಸಾಲೆ ದೋಸೆ ಉಂಟದ ಹೋಟೆಲ್ ಇರೋದು ಸೂಪರ್ ಉಂಡು ನಾವು ಎಲ್ಲಾದ್ರೂ ಕರಿತೀನಿ ಆದ್ರೆ ಮಸಾಲೆ ದೋಸೆ ತರನೇ ಬರುತ್ತೆ ಇದು ಹೇಗೆ ಮಾಡೋದು ಅಂತ ಹೇಳಿ ದೋಸೆ ಇಟ್ಟಿಗೆ ಕರಿಬೋದಾಗಿತ್ತಲ್ಲ ದೀಪ ಯಾವಾಗ ಸೋನಿಗೆ ಅವನ ದೊಡ್ಡವನ್ ಬಿಡು ಅವನ್ನೆಲ್ಲ ಕಡೆ ಕರಿಲಿಕ್ಕೆ ಸೋನಿಗೆ ನಾನು ಕರಿಬೋದಲ್ವ ಅವ್ರಿಗೆ ಇವತ್ತು ಅಣ್ಣ ತಮ್ಮ ಇಬ್ರು ಸೇರ್ತಾರೆ ಜಾಲಿ ಮಾಡ್ತಾ ಇದ್ದಾರೆ ಜಾಲಿ ಪ್ರಶ್ನೆ ಬೇರೆ ದೀಪ ಡಬ್ಬ ತಗೊಂಬಂದ್ರಿ ಏನದು ನಿಮ್ಮದೇ ಡಬ್ಬ ನೀವು ಕೊಟ್ಟದೆ ಹೇಗೆ ಹಾಕೊಂಡು ಹೋಗ್ತಾರೆ ಗೊತ್ತಿಲ್ಲ ನನಗೆ ಸ್ವಲ್ಪ ಬೇಕು ಆಯ್ತಾ ನೀವು ಹಾಕಿ ಕೊಟ್ಟ ಡಬ್ಬನೇ ಅದು ನೀರೆಲ್ಲ ಇದೆ ಚಕ್ಕುಲಿ ನಂಗೆ ಅಷ್ಟು ಬೇಡ ರೀ ಅದಕ್ಕೆ ಡಬ್ಬ 2 ತಗೊಂಬಂದಿದೆ ಏನಕ್ಕೆ ಹೇಳಿ ಭಾರಿ ಸೊಪ್ಪುಂಡು ಮಸಾಲೆ ದೋಸೆ ಈ ಡ್ರೆಸ್ ಬೊಡ್ಡಿಲಕನ ದೋಜೆ ಸುರುಕೆ ಬೊಡ್ಡಿಲಕ ಅಲ್ಲ ನಾನು ದಪ್ಪ ಅಂತೀನಲ್ಲ ಈ ಡ್ರೆಸ್ಸಲ್ಲಿ ದಪ್ಪನೇ ಇಲ್ಲ ದೀಪ ಅದೇನು ಬ್ಲಾಗಲ್ಲಿ ಬಿಡ್ತೀರ ದಪ್ಪ ಇಲ್ವಾ ನಾನು ನನ್ನ ಮಗಳ ಹತ್ರ ಏನ್ ದಪ್ಪನೇ ಇಲ್ಲ ಕಣೆ ಪಾಪ ಅದೇನು ನೋಡ್ಕೋಬೋದು ಹೌದಾ ಆಗ್ಬೋದು ಅಲ್ಲ ಯಾರು ದಪ್ಪ ಇದ್ದೀಯ
ಗೊಂಜಿ ಕುಸ್ಸಿಯನ ಅಪ್ಪಗ ನಾಳೆ ಕೂಡ ನೀನು ಇನ್ನೊಂದು ಮಸಾಲೆ ದೋಸೆ ತಿಂತೇನೆ ಆಯ್ತಾ? ಹಾಕಿದ್ದೇನೆ. ಪಲ್ಯ ಹೇಗಿದೆ? ಪಲ್ಯ ಮಾಡೋದು ನಮ್ಮ ಮಗಳು. ಸೂಪರ್. ಅವರು 5 ಸ್ಟಾರ್ ಹೋಟ್ಲು 7 ಹೋಟ್ಲು ಅದೇ ಮೆಥಡ್ ನಾನು ಆಗಿದ್ದೆ. ಬಕ್ಕೊಂಜಿ ಎಂಕ್ ನಿಕ್ಲ ಬಂದ ನೆನಪಿಜ್ಜಿ ಮರಣಿ ಎಂಕ್ ಸ್ಮರಣಿಕೆ ಕೊರಿಯರತ್ತ ಅವು ಅಕ್ಕನ ಫೇಸ್ ರಿವೀಲ್ ಮನ್ಪುನ ಬೊಡ್ಚಿ ಪಂಡಿರ ಅಕ್ಕಲು ಆ್ಯಂಕರಿಂಗ್ ಮಂದಿರತ್ತ ಎನ್ನ ಸಂದರ್ಶನ ದೆತ್ತೊಂದಿರತ್ತ ಏನು ಪಂಡೆ ಎನ್ನ ವೀಡಿಯೋ ಬಲ್ಲೆಂದು ಫಸ್ಟ್ ತುಂಡ ಬಕ್ಕ ಎಲ್ಲ ನಿಂಗೆ ಎಕ್ಸೈಟ್ಮೆಂಟ್ ಉಪ್ಪುಜಿ ಸೊ ಎನ್ನ ಫೇಸ್ ರಿವೀಲ್ ಮನ್ಪುನ ಬೊಡ್ಚಿನ ಪಂಡಲು ಪೊಣ್ಣು ಎನ್ನ ಇಂಟರ್ವ್ಯೂ ದೇದಿ ನಾನು ಬಕ್ಕ ಉಲ್ಲೈಡ್ ಅಕ್ಕನ ಸ್ಟುಡಿಯೋದ ಉಲ್ಲೈಡ್ ಅಕ್ಕುಲೆ ಎಂಕ್ ಫೋಟೋ ಕೊಡ್ತೀರ ಎನ್ನ ಸಂದರ್ಶನ ಮಲ್ಗಿನ ಪೊಣ್ಣ ಎಂಕ್ ಕೊರ್ಪಿನ ಉಂಡು ಸ್ಮರಣಿಕೆ ಬಕ್ಕ ಏತು ಪಂಡಲ್ಲ ಯಾನ್ ಇಂಪಾರ್ಟೆನ್ಸ್ ಮೆರೆಗ್ಲ ಕೊರ್ಪೆ ನಮ್ಮಗ್ಲ ಅಂಚ ಪಿದೇ ಬತ್ತದು ಸ್ಟುಡಿಯೋದ ಪಿದೇ ಬತ್ತದು ಮೆರ್ನಗೈಟಿ ಅನ್ನ ಸ್ಮರಣಿಕೆ ದೇತು ಅನ್ನೋ ಫೋಟೋ ಮಸ್ತ್ ಜನಕ್ಕೆ ಏನೋ ನಿಂತಿರು ಇರ್ನ ಅಮ್ಮ ಸ್ಮರಣಿಕೆ ಕೊರ್ ನಾನು ಪಿದೇಡಿಯಾನ ಬೆಂಕ ಬಂದ ಮೆಮೊರೇಬಲ್ ಮೂಮೆಂಟ್ಸ್ ಅತಾವ ಪೂರ ಸೊ ಅಂಚ ಯಾನ್ ಪಿದೇಡ್ ಮೆರ್ನಗೈಟಿ ದೇತು ನಾನು ಉಲೈಡ್ ಫೋಟೋ ಬೇತೇನೆ ಉಂಡು ಅಂಚ ಆಪುಂಡು ಬಂಡಲು ಬೊಡ್ಚಿ ಅನ್ನ ಇತ್ತೆ ಫೇಸ್ ರಿವೀಲ್ ಮಾಡ್ಕೊಂಡು ಬೊಡ್ಚಿ ಬಂಡದು ಅಂಚಿತ್ತೆ ಎಲ್ಲ ದಿನ ಎಲ್ಲ ಸಂಡೆ ಅದ ನಾನು ಎಲ್ಲ ಮಂಡೆ ಬರು ಎಡಿಟಿಂಗ್ ಆನಾಗ ಟೈಮ್ ಕೊಡ್ಕೊಣಪ್ಪ ಅಂಚ ಒಳ್ಳೇದಾಗಿದೆ. ನನ್ನ ಪ್ಲೇಟ್ ಖಾಲಿ. ಇಲ್ವೇ ಅವೇ ಸಜ್ಜಿಗೆ ವಿನಾಯಕನ ತಿಂತೆ ನಾನು. ನೀವೆಂತ ಹೇಳ್ತೀರಿ? ಉಪ್ಪಿಟ್ಟಲ್ಲ, ಉಪ್ಪಿಟ್ಟಾದರೆ ತಿಂತೇಳಿ ಭಾರಿ ಶೋಕ ಉಪ್ಪಿಟ್ಟು ನಾನು ಸುಮ್ಮನೆ ಅಲ್ಲ, ಜೀರಿಗೆ ಕರಿಮೆಣಸಿನ ಹಾಕಿದ್ದೀನಿ ಗೊತ್ತಾ ಮೊನ್ನೆ. ಚೆನ್ನಾಗಿದೆ ಉಪ್ಪಿಟ್ಟು ಒಳ್ಳೆ ಆಗಿದೆ. ನಾನು ಫುಲ್ಲು ತಿಂದೆ ಅಲ್ಲ, ನಾವು ಇಲ್ಲದಿದ್ರೆ ಜೀರಿಗೆ ಕರಿಮೆಣಸಿನ ನಿಮ್ಗೋಸ್ಕರ ಅಲ್ಲಿಂದ ತಾನೇ ಭಾರಿ ಫಸ್ಟ್ ಕ್ಲಾಸ್ ಆಗಿದೆ ಮಾತ್ರ. ದೋಸೆ ಸೂಪರ್ ಆಗಿದೆ, ಸೂಪರ್ ಆಗಿದೆ. ಬೇಡ ಇನ್ನು ನೀವು ಉಯ್ಕೊಂಡು ಕೂತ್ಕೊಳ್ಳೋದಾಗ್ತದೆ ಪ್ಲೇಟು. ಎಲ್ಲಿ ಅದು ಹುಳಿ ಬರುತ್ತೆ ಫ್ರಿಜ್ಜಲ್ಲಿ ಇದೆ, ಅದು ಮತ್ತೆ ಉಯ್ಕೊಂಡ್ರೆ ಆಯಿತು. ನನಗೆ ಕಾಲ್ ಬರ್ತಾ ಉಂಟು. ನಂಗೆ ಬಂಜಿ ಪುಲ್ಪೆನಾಂಡು ಇನ್ನಿ ಫಸ್ಟ್ ಟೈಮ್ ಅಂದು ಮೇರಡ ಮಸಾಲೆ ದೋಸೆ ತುಲ ಮೇರ್ತುಲ ಜಿಗ್ಗದ ಕೆಂಪು ಸೀರೆ ತುತ್ತುದು ಉಂತದೇರು ಆಯ್ಕೆ ಅನ್ವನ್ನಿ ಈರು ಮುರಾನಿ ಸಂದರ್ಶನ ಬನ್ನಾಗ ದಯಾಗ ಕೆಂಪು ಸೀರೆ ತುತ್ತು ಜಾರಂದು ಆಯ್ಕೆ ಆರ್ವನ್ವಿನಿ ದಾದಗೋದನ್ನ ಎಂತ ಹೇಳಿದೆ ನೀವು ಕೆಂಪು ಸೀರೆ ಯಾಕೆ ಉಡ್ಲಿ ಅಂತ ಕೇಳಿದಕ್ಕೆ ಫಸ್ಟ್ ಇಂಟರ್ವ್ಯೂಗೆ ಬೊಡ್ಚಿ ನಾನು ಎಂಕ್ ದಾದ ಗೊತ್ತನ ಲಕ್ಕಿ ಒಂಜಿ ಯೆಲ್ಲೋ ಕಲರ್ ಬಕ್ಕ ರೆಡ್ ಕಲರ್ ಬಕ್ಕ ಮತ್ತೆ ಯಾವುದು ನನಗೆ ಲಕ್ಕಿ ಒಂಜಿ ಮೂಜಿ ಕಲರ್ ಎಂಕ್ ಲಕ್ಕಿ ಉಂಡು ವೈಟೆಡ್ ಅಂಚಾನ ವೈಟೆ ಮುರಣಿ ಸಂದರ್ಶನಕ್ಕೆ ಪಾಡೊಂದು ಪೋಯ್ನಿ ಇತ್ತೆ ತುಲೆ ಮೆರ್ನೊಂಜಿ ಇಲ್ಲ ತಿತ್ತದ ಖಾಲಿ ಉಂಡತ ಆಡೆಗೊಂಜಿ ಪೋದು ಶೂಟಿಂಗ್ ಮಾಡ್ಬೇಕು ನಿಕ್ಲೆ ತೂಪಾಯ್ ತುಲೆ ಈಲೆಲ್ಲ ರೋಡ್ ಸೈಡ್ ಉಂಡು ಏನು ಪಂಡತ 10,000 ರೆಂಟ್ದ ಒಂದು ಮಿತ್ತದ ಒಂದು ಪ್ಲೇಸ್ ತಿರ್ತದೆ ಅನಿತೆ ತೂಪೇರ ಪೂಪೇತ ಒಂದು ತುಲೆ ರೋಡ್ ಸೈಡೇ ಉಂಡು ಶೋಕ್ ಉಂಡು ಅಂಚ ತಿರ್ತುರಂಜಿ ಜತನ ಶೋಕ ಅನ್ನ ದುಂಬೆಡ್ಡೆ ಉಂಡು ತುಲೆ ಎನ್ನ ದುಂಬುಗೆ ಎನ್ನ ಮೋನೆ ತುಲೆ ಶೈನಿಂಗ್ ವರ್ಕ್ ನನ್ನ ಮೇಕಪ್ ಇದೊಂದು ಯಾನೊಂದು ಇನ್ಸ್ಟಾಗ್ರಾಮ್ ಒಳಗೆ ನೆತ್ತಾನೆ ಕ್ಲಿಪ್ಪಿಂಗ್ ಸೈಟ್ ಮಾಡಿ ನಾವು ಫುಲ್ ವೈರಲ್ ಆಗ್ತೀನಿ ಮಾರಿ ನಾನು ದಾದಂದಿನ ಗೊತ್ತಿಲ್ಲ ನನ್ನದು ಮುಖದಲ್ಲಿದ್ದ ಏಷ್ಯನ್ ಪೇಂಟ್ ಎಲ್ಲ ಹೋಗಿದೆ ಯಾನೆನ್ನು ದಿನೇಜಿ ಯಾನಂಜಿ ಬಾಡ್ದು ಬಿಡ್ತೀನಿ ಮಾರ ಐಟಿ ಇನ್ಸ್ಟಾಗ್ರಾಮ್ ಉಂಡು ಇತ್ತಿನ ಕ್ಲಿಪ್ಪಿಂಗ್ಸ್ ಒಂಜಿ ಅವೇ ಫುಲ್ ವೈರಲ್ ಆಗ್ತದೆ ಮಾರ್ರೆ ಏಷ್ಯನ್ ಪೇಂಟ್ ಎಲ್ಲ ಹೋಗ್ತಾ ಉಂಟು ಬಂಡದು ತಿತ್ತು ಜತೊಂದು ಮತ್ತೆ ಮೇರೆ ನಿಧಾನ ನೋಡು ಪಾಪ ಜತೊಂದು ಬರೋಂಗಿಲ್ಲ ಇತ್ತಲಿ ಉಂದಿ ಅಂಡದೆ ತೊಂದಿನ ಇಲ್ಲ ಫಸ್ಟ್ಗೆ ಒಂದು ಐತೆ ಇನಿ ಬುಡಿಯರಪ್ಪಲು ಟೆನೆಂಟ್ ನಕ್ಲು ಅಂಚೆ ಒಂದು ಐತೆ ಬಾರಿ ಪೋಲ್ಸದೆಲ್ಲ ಈ ಇಲ್ಲಡಿ ಇರೇ ಬರಡು ಮಕ್ಕಳು ಹೊಸ ಇಲ್ಲು ಮಂತದ್ದು ಬೋಪಿನಿ ಈ ಇಲ್ಲಡು ಬತ್ತಿನಾರಲ್ಲ ಹೊಸತ್ತೆ ಇಲ್ಲು ಅರೆಗೆ ಸ್ವಂತ ಇಲ್ಲು ಮಂತು ಪೋಯಿರು ಆತು ಪೋಲ್ಸದಿಲ್ಲ.
ತುಲೆ ಎಂಕುಲಿನಿ ತಣ್ಣೀರು ಬಾಯ್ಡು ಪುನಃ ಒಂದು ಎಂಚಿನಪ್ಪ ಟ್ರೀ ಪಾರ್ಕ್ಗೆ ಬೈದ ಲಾಸ್ಟ್ ಟೈಮ್ ಬತ್ತದಿತ್ತ ಆನೆ ಎಂಕುಲು ಸೋಮವಾರ ಬೈದಿನಿ ಆನೆ ಒಂದು ಬಂದಿತ್ತನು ಆಯ್ಕೆ ಅನ್ಮೇರಡ ಪಂಡೆ ಡ್ಯಾನ್ಸ್ ಮನ್ಪೊಡಣ ಬೆಸ್ಟ್ ಪ್ಲೇಸ್ ಬನ್ನ ತಣ್ಣೀರು ಬಾಯ್ದ ಟ್ರೀ ಪಾರ್ಕ್ ಮುಲ್ಪ ತೂಲೆ ಫುಲ್ಲು ಒಂದು ಕಾಡು ಪುರ ಉಂಡು ಶೋಕು ಫೆಸಿಲಿಟಿ ಡ್ಯಾನ್ಸ್ ಬರೋ ಅನ್ಪೇರೆ ಅಜ್ಜಿ ಅನ್ಮೇರೇನು ಪತ್ತೊಂದು ಇಡೆಗೆ ಬತ್ತೆ ಭಾರಿ ಖುಷಿ ಆಪ್ನೇಟೆ ಕೋಲ್ಡ್ ಅವೇ ಬೀಚಿದ ಸೈಡ್ ಪೋತು ನಾನೊಣತ ಯಾನ್ ಇನಿ ಕೂಡ ಏಷ್ಯನ್ ಪೇಂಟ್ ಬಾರ್ದೆ ಪೂರ ಬೆಗರ್ಗ್ ದುರ್ರ ಅಂದ್ ಒಂದು ಜಪ್ಪುನ ಮೇಕಪ್ ಹತ್ತು ಒಂದು ಮೇಪೆಲೆನ್ ದನಿಕ್ಲೆ ಮೇಪೆಲೆನ್ ಪಾಡ್ನಕ್ಲೆ ಗೊತ್ತುಪ್ಪು ತುಲೆ ಬ್ಲ್ಯಾಕ್ದ ಬಟರ್ಫ್ಲೈ ತಿರ್ಗೋದು ಮೇಪೆಲೆನ್ ಕ್ರೀಮ್ ಪಾಡ್ನಕ್ಲೆ ಗೊತ್ತುಪ್ಪು ಅವು ಎಂಚೊಪ್ಪುಣ್ಣು ಬಣ್ಣದು ಮೇಕಪ್ ಜಾರುಜಿ ಆಣಲ್ಲ ಒಂಜಿ ಜೋಕ್ಸ್ ಮನ್ಪೊಡತ ಅಲ್ವಾ ಜೋಕ್ಸ್ ಮಾಡಬೇಕಲ್ಲ ಏಷ್ಯನ್ ಪೇಂಟ್ ಹೇಳಿದಾಗ ನೀವು ಹೇಗೆ ನಕ್ಕಿದ್ದೀರಲ್ಲ ಮೊನ್ನೆ ಭಾರಿ ಶೋಕೊಂಡು ಬ್ಯಾಕ್ ಸೈಡ್ ತುಪ್ಪ ತುಲಿ ಆಂಡ್ ಒಂಜಿ ರಡ್ಡ್ ಡಾನ್ಸ್ ಮಂತ ಭಾರಿ ಖುಷಿ ಆಂಡ್ ಪಂಡ ನೆಟ್ಟೆ ಸೀನರಿ ಲಂಚೆನುಂಡು ಆಂಡ ದಾದ ಅಂದು ಪನ್ನಗ ಆಮಿಟಿ ಮಿಡ್ ಜನ ಪೋಂದೆ ಪುರ ಲವರ್ಸ್ ನಕ್ಲು ಮಾರಿ ಲವರ್ಸ್ ನಕ್ಲನೇ ಒಂದು ಅಡ್ಡ ಅಂದು ಪನೊಲ್ಲಿ ತಣ್ಣೀರು ಬಾವಿ ಇದಲ್ಪ ಆಂಡ ಎಂಕಲು ಡ್ಯಾನ್ಸ್ ಮನ್ಪದ ಇದ್ದೀನಿ ನೆಟ್ಟೆ ಪಂಡನು ಮರ ಪುರ ಉಪ್ಪುಣತ ಸೀನರಿ ಎಡ್ಡೆ ಈ ಅದೆಂತ ಓಂತಿ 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 ಅಂಚೆ ಒಂಜಿ ರಡ್ಡ ಆಂಡ್ ಮೇರು ಕೊಡಲ ಎದುರು ಪೈ ಕುಡೊಂಜಿ ಮನ್ಪೊಂದು ಬಲೊಂದುಲ್ಲೆ ರೈಕ್ ಪೂರ ಎನ್ನ ಬ್ಯಾಗ್ಡ್ ನೀರು ಬಕ್ಕ ಒಂದು ಸ್ಪ್ರೈಟ್ ಪತ್ತೊಂದು ಬರ್ರೆ ಅಂತೀರಿ ಪಂಡ ಲಾಸ್ಟ್ ಟೈಮ್ ಎಂಕುಲು ಪೋದು ಪುನಗ ಅವರ ಅವು ಕಾವರ್ ಲೆಕ್ಕದಂಚಿ ಪೋದಿತ್ತದ ಅಪ್ಪಗ ಅಲ್ಪ ಒಂದು ಪಡ ಯಾನ್ ಮೂಂಜಿ ಡ್ಯಾನ್ಸ್ ಬಂತು ಹೆಂಗೆ ಕಾಣೆ ಸಾಕದೆ ಜೋರು ಬಾಜೆಲ್ಲ ಅವನು ಇತ್ತು ಆನೆ ಎಂಕುಲು ನೀರು ಕೊನೊಂದು ಇಜ್ಜಾಂಡು ಆನಿ ಬಾಜೆಲು ಅಂತ ಪನ್ಪಿನಿ ಮೇರೆಗೆ ಪನ್ಪಿನಿ ನೀನು ನೀರು ಇಡ್ತಿದ್ರೆ ಆಗ್ತಿರ್ಲಿಲ್ವ ನಾ ಅಲ್ಲಿ ಇಟ್ಟಿರ್ಲಿಲ್ವ ಮನೆಯಲ್ಲಿ ಎಂಕದಾನೆ ಗೊತ್ತುಂಡು ಐಡ್ದಕ್ಕ ಇತ್ತೆ ಪತೊಂಡಲ್ಲ ಒಂಜಿ ಬ್ಯಾಗ್ಡ್ ನೀರು ಬೇಗ ನೀರು ಪತೊಂಡು ಅನ್ಪಿ ನೀರೆಲ್ಲ ಸ್ಪ್ರೈಟ್ ಎಲ್ಲ ಪತೊಂದೆ ಪುಣ್ಯಗೆ ಜಿನ್ನ ಡ್ಯಾನ್ಸ್ ಮನ್ಪುನಾಗ ಬಾಜೆಲು ಜಾಸ್ತಿ ಆಪುಂಡು ಅಂಚ ಮಾತ್ರ ಭಾರಿ ಶೋಕು ಡ್ಯಾನ್ಸ್ ಬರ ಮನ್ಪರೆ ಫಸ್ಟ್ ಪ್ಲೇಸ್ ಉಂಡು ಪೂರ ನಿಕ್ಲೆ ಗೊತ್ತುನದ ತಣ್ಣೀರು ಬಾವಿ ಆ ಪ್ಲೇಸ್ ಒಂದು ಪೂರ ಪೋಂದೆ ಪೇರು ಕಪಲ್ಸ್ ನಕಲು ಆಕಲು ಮಂತ್ ಭಯಂಗ ಅಂದು ತೂಂದು ಪೇರು ಯಾರ ಮೇರಡ ಬಂಡೆ ಯಾವ ನೆಟ್ಟಿಡ್ದು ಪೋಯಿಂದು ಎಂಕ ಬಚ್ಚದು ಹೋಗ್ತು ಮಾರ ಈ ಮೇಡ ದೊಂಬುಲ ಎನ್ನ ಉಂದುಲ ತುಲೆ ಬೆಗರ ಒಂದುಂಡು ಆಂಡ್ ನಾನು ಒಂಜಿ ಗಟ್ಟೆ ಮನಸ್ಸು ಬಂತದು ಕಾಲು ಪಡ್ದು ಹೋಪಿನ ಆಂಡ್ ನೆಟ್ಟಿಡ್ದು ಕಿದಾಡಿ ಅಂಕು ಅಲ್ವಾ ಸಾಕಾಗ್ಲಿಲ್ವಾ ಏನಾಗಿಲ್ಲ ನೀವು ಕರೆಕ್ಟಾಗಿ ತೆಗಿ ದೂರ ಬಂದಿದೆಯಲ್ಲ ದೂರ ಬಂದಿರೋದಕ್ಕೆ ತೆಗಿಬೇಕು ಮೇರ್ ಬಂದ್ಬಿನ್ ಕುಡಾರ ಅನ್ಪಗ ಸರಿ ಆತಿಗೆ ಅನ್ ಬಂಡೆ ಹೆಂಗೆ ಬಚ್ಚಿನ ಪೋಯಿಂದು ಹೇಗಾಯಿತು ಬೀಚಿಗೆಲ್ಲ ಬಂದು ನೀವು ಎಂಥ ಜಾಗದಲ್ಲಿ ಕರ್ಕೊಂಬಂದಿದ್ದೀರ ನೀವು ಸರಿ ಇಲ್ಲ ಇದು ಏನಾಯಿತು ಈ ಜಾಗ ಕಷ್ಟದ ಜಾಗ ಇದು ಯಾರೋ ಲವರ್ಸ್ ಬರೋದು ನಾವು ಬರೋದೆ ಯಾನು ಮೇರಡ ಪಕ್ಕಡೆ ಬಂಡೆ ಒಂಜಿ ರಡ್ಡು ಹೆಂಗೆ ಒಂಜಿ ದಟ್ಟಿದ್ದು ನೆರ್ಲೆ ದಟ್ಟಿದ ಒಂಜಿ ನೆರ್ಪುನ ಒಂಜಿ 6 ಇಂಚ ನೆರ್ಪೇರು ಹೆಂಗೆ ಬುದ್ಧಿವಾದಾಗ ನೆರ್ಪೇರು ಪಕ್ಕ ಇಂಚ ಸ್ಕ್ರಿಪ್ಟೆಡ್ ನೆರ್ 6 ತೆಲ್ತಂದುಲ್ಲೇರು ಯಾನು ಬಂಡ್ಯಾನು ಒಂಜಿ ನೆರ್ಪುನ ಒಂಜಿ ಸೀನ್ ಮನ್ಪುಲೆ ಬಂಡದು ಏನು ಯಾವ ಜಾಗಕ್ಕೆ ಕರ್ಕೊಂಡು ಅರೆಗಿಂಚಿನ ಪ್ಲೇಸ್ ಇಷ್ಟ ಅದೇ ಬಂಡು ಶೂಟಿಂಗ್ ಎಡ್ಡೆ ಹಾಪಣದ ಅಂಚ ಆಯ್ ಕಾರ್ಬಂಡ್ಬಿನಿ ಆ ನೆರ್ಪು ಜನ ಆಣಲ್ ಒಂಜಿ ಕ್ಲಿಪ್ಪಿಂಗ್ಸ್ ಆಣಲ್ ನೆರ್ಲೆ ಅಂದು ಬಂಡೆ ಅಂಚೊಂಜಿ ನೆರಿಯರು ಮೇರೆ ಪೆಂಗೆ ನೆರ್ನಲ್ಲ ರಾಜ್ಯ ಪೆಂಗ್ ರಡ್ ಜನಲ್ಲ ಎಂಕುಲು ಆಟೋಗೆ ಗಾತದಿತ್ತು ಅಲ್ಪ ಪಿದೆಡ್ ಟಿಕೆಟ್ ಪಂಡೆನು ಆಟೋ ಕನಯರಂದು ಆತನಗ ಪುಣ್ಯಗೊಂಜಿ ಎಂಕುಲೊಂಜಿ ಆಟೋ ಬತ್ತನು ತೂರ ಬನ್ನಗ ಮೇರು ದೂರಡೆ ಸ್ಮೈಲ್ ಕೊರೊಂದುಲ್ಲೇರು ಆಟೋ ಡ್ರೈವರ್ ಆರೆನ್ನ ವೀಡಿಯೋ ದೂಪೇರಿಗೆ ದೂರಡೆ ಬರೋದಿಲ್ಲೇರು ಇರು ಯೂಟ್ಯೂಬರ್ ಚದುಲೆ ನಮ್ಮ ಕುಡ್ಲದಕ್ಲು ಸಾಧಾರಣದಕ್ಲು ರೆಕಗ್ನೈಸ್ ಬಂದು ಪಾತಿರ್ವೇರು ಆರು ಪನ್ನೊಂದುಲ್ಲೇರು ಪಾಪ ಎಂಕಲ ಏಪಲ ಇರಿಗೆ ಸಪೋರ್ಟ್ ಉಂಟು ಅವೇ ಮೇಯ್ನ್ ಬೋರ್ಡ್ ಇತ್ತೀನಿ ದೇಕ್ ಬಣ್ಣದಾದ ಗೊತ್ತುನ ತುಳುಟು ಆತೊಂಜಿ ಸಪೋರ್ಟ್ ಮನ್ಪುಜೇರು ಆಂಡ ತುಳು ತಕ್ಲೇನು ಒಂಜಿ ಬೆಳೆ ಪಾಲೆ ರೇಪಣ್ಣ ಒಂಜಿ ಎಂಕುಲ ವೀಡಿಯೋ ಮನ್ಪುನಂದತ್ತು ಎಂಕುಲ ಒಂಜಿ ಜನಕ್ಕಲು ಒಂಜಿ ಕೆಲದ ಕುತ್ತುಲೆ ಎಡ್ಡೆಲ್ಲ ಕಮೆಂಟ್ಸ್ ಮಾಡಿರು ಹಾಳೆಲ್ಲ ಕಮೆಂಟ್ಸ್ ಮಾಡಿ ಯಾರು ಎಡ್ಡೆಂತಿನ ಮಾತ್ರ ದೇತನು ಆಳು ದಾಡಿನೇ ಬಿಡ್ತೇನು ಆಂಡಲ ಒಂಜಿ ಪಾಪ ಎಂಕೊಂಜಿ ಡ್ರೈವರ್ ಪನ್ನ ಖುಷಿ ಆಂಡು ಬೇಗದ ಎನ್ನ ಏಪಲ ಸಪೋರ್ಟ್ ಉಂಡು ಅರ್ನ ಪ್ಯಾಸೆಂಜರ್ ಇತ್ತೇರು ಆಟೋಡು ಜಪ್ಪುನ್ ಮಾತ್ರ ಅಕ್ಕಡೆಲ್ಲ ಬಂದೋದಿಲ್ಲೇರು ಪಾಪ ಬೇರು ಆರು ಯೂಟ್ಯೂಬರ್ ಅರ್ನ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಅಮ್ಮ ಹೇಗೆ ಆಗ್ತಾ ಉಂಟು
ಅಲ್ವಾ ಖುಷಿ ಆಯ್ತಲ್ಲ ಇವರು ಹೇಳುದು ನೋಡಿ. ತುಂಬ ಖುಷಿ. ಹೌದು, ಗುರ್ತ ಇಟ್ಟು ಮಾತನಾಡ್ತಾರಲ್ವಾ. ಟೈಮಲ್ಲೂ ಆಟೋ ಸಿಗ್ತಲ್ವ. ಹೌದು, ಎಂಕುಲು ಇದೇ ಬರ್ಪಿಲ್ಲ ಒಂಜಿ ಆಟೋ ಬರ್ಪಣಿಕ್ಲ ಸರಿ ಸರಿ ಕಾಣು ಇತ್ತೆ. ಎಂಕುಲು ಮದುವನ್ ವಿಲೇಜ್ ಬೈದ ಮನಸ್ಸಿಗೆ ಬಂದು ಜೋರು ಬಡಲಾತನು ಡ್ಯಾನ್ಸ್ ಇನಿ ಲೇಟ್ ಏಪಲ ಎಂಕುಲು ಕರೆಕ್ಟು ಕಾಲ್ಕ ಮೆಂಜನ ಉಪ್ಪುವ ಇನಿ ರಡ್ಡರ ಗಂಟೆ ಆಂಗನಾರು ಜೋರು ಬಡಲಾಪನು ಇಂಚ ಮೂಲದಾದ ಗೊತ್ತುನ ಕ್ರ್ಯಾಬ್ ನಂಗ್ ಕೆಲವು ಟೈಪ್ದ ಪೂರ ಗ್ಲಾಸ್ ಲೈನ್ ಹಿಡಿದು ಇದು ಪೇರು ಪಜ್ಜಿ ಮೀನು ನಮ್ಮ ಕೋವು ಇಷ್ಟ ಉಂಡು ಅವೇನು ತೂದು ಸೆಲೆಕ್ಟ್ ಮಾಡ್ತದು ಮಕ್ಕಳು ರೆಡಿ ಮಾಡ್ತಾರೆ. ವಿಡಿಯೋಗೆ ಎಂಡ್ ಮಂತೊಂದುಲೆ ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತ ಅದು ಸಬ್ಸ್ಕ್ರೈಬ್ ಮಲ್ದಿರ್ತುಲೆ ಅಕ್ಲೆ ಮಾತೆರಿಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚನೆ ನಿಕ್ಲ ಮಾತೇನೆಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.